ಬಾಗೋಜರ ಕಂಜಿಲಿ ಶುರು ಎಂಕ ಸ್ಟಾರ್ಟ್ ಮಾಡಿದ ಗಿಡ ಆಯ್ತು ಅಲ್ತಿರ್ಬೇಕ ಆಕಲ್ ನಟ್ಟು ಕೆಲವು ವರ್ಷ ಬಿತ್ತು ಮೆಡ್ಲಾಗಿ ಅಲ್ತಿರ್ಬೇಕ ಮುಂಡ್ಕೋರಿ ಧರಾಮ್ ಸತಿ ಇರುವ ಕಂಜಿಲಿ ಹಿಡಿದು ಮಲ್ಲೇರು ಮುಟ್ಟಲ್ಲ ಮೆಡ್ಲೆ ಬುಡನ್ ಮೆಡ್ಲ ಯಾವ ಮುಟ್ಟಲ್ಲ ಊರ ಫೈಲ್ ಆಗ್ತಿಲ್ಲ ಜೋರ್ ಜರುವಲ್ಲ ಪೂಲ ಸೌಟಾದ ಬಲ್ಲಿ ಅಂತ ಮಾಡ್ತೀನಿ ಪೂಲ ಪೂಲಾಡ್ದು ಮುಕ್ಕೂರ್ಗ ಅಂತೀನಿ ಆ ಕುಟ್ಟಿ ఒక బొల్లె అవి భారీ ఇంత పోతారు ఒక ఎంకల ఎంకలి భాష ఉంటారు బొల్లెల కొంబల కొట్టిల కాజేల బొల్లెల అక్కడనే ధర్మ పండుగ కల్తని కొడుకు ఐదు కార్య సంజయ్ పూజారు 5 పక్క జైన్ సిటీ ఐదు పక్క కొట్టి ఒక్కడి 5 పక్క శరత్ అన్ని ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಉಡಲ್ ದಿಂಜಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ ವೀಕ್ಷಕರೇ ನಮ್ಮೈನಿ ಹೊಕ್ಕಾಡಿಗೋಳಿ ಕೊಡಂಗಡಿ ನಡೆಯಪ್ಪ ಸಬ್ ಜೂನಿಯರ್ ವಿಭಾಗದ ಕಂಬಳ ಕೂಟಾಡಲ್ಲ ನಮ್ಮಟ್ಟು ಗುಲ್ಲೇರು ಮುಂಡ್ಕೂರು ರಾಗಣ್ಣೆ ಕಂಬಳ ಕೂಟಾಡ ಬಾರಿ 10 ವರ್ಷದ ಏರು ಬಿಡ್ದು ಒಂದು ಅನುಭವ ಇಪ್ಪನಾರು ಬಲೆ ಆರಡ ಪಾತಿರ್ದು ಆರನ ಕಂಬಳ ಕ್ಷೇತ್ರದ ಅನುಭವ ಆಯ್ತು ಇಂತಿರೇನ್ ಬರ್ಕ ನಮಸ್ಕಾರ ರಾಗಣ್ಣ ಅಲ್ಲಿ ಇರ್ನ ಪೂರ್ತಿ ಬುದ್ಧಾರ ಬನ್ಲೆ ಇರ್ನ ಮುಂಡ್ಕೂರು ರಾಗು ಕುಲಾಲ್ ಹಾ ಬಲ್ಲೆ ಕಂಬಳ ಕ್ಷೇತ್ರಗೆ ಏಪ ಬತ್ತಾರು ಎಂಚ ಬತ್ತಾರು ಒಂತ ಜೋರುಡು ಪಾತ್ರ 40 ವರ್ಷ 40 ವರ್ಷ ರೂಟು ಬಾಬೋಜಿ ಸ್ವಲ್ಪ ಪೂರ ಮುಣ್ಕುದಾರ್ನಟ್ಟು ಎರಡೇ పోయారు ಸರಿ 5 పక్క కంగానాడు చేరుకోయా అల్తిన పక్క వరవాడు చేరుకోయా అల్తిన పక్క మున్కూరు ములార్క చేరుకోయా అల్పు ములార్క కూడా పోయా మున్కూరు జాలం సెటిల్మెంట్ ಅಂಡ ಎರು ಬಿಟ್ರೆ ಫಸ್ಟ್ ಹಿಡ್ದೆ ಎರು ಬಿಟ್ರೆ ಬಂದಿತ್ತಾರ ಫಸ್ಟ್ ಸ್ಟಾರ್ಟ್ಗೆ ಕಂಜಿಲೆ ಬಾಬೋಜರ ಕಂಜಿಲೆ ಶುರು ಎಂಕ ಸ್ಟಾರ್ಟ್ ಮಾಡಿದ ಗಿಡ ಆಯ್ತು ಅಲ್ತಿರ್ಬೇಕ ಆಕಲ್ ನಟ್ಟು ಕೆಲವು ವರ್ಷ ಬಿತ್ತು ಮೆಡ್ಲಾಗಿ ಅಲ್ತಿರ್ಬೇಕ ಮುಂಡ್ಕೋರಿ ಧರಾಮ್ ಸತಿ ಇರುವ ಆರು ಮಲ್ಲ ಮಲ್ಲೆಟ್ ಬಾರಿ ಕುದಾರ್ ಮಾಡ್ತಾರೆ ಇತ್ತ ಅಲ್ತಿರ್ಬೇಕ 6 ವರ್ಷ ಕಂಗಾನಡಿ ಬಾಯ ಕಂಗಾನಡಿ ಇತ್ತ ಅಂಚೆ ತಿಲ್ಲಾಡಿ ಏನು ಬಿಡೋದು ಇತ್ತೆ ಲೆಪ್ಪನಾಗ ಪರ್ಮನೆಂಟ್ ಬಣ್ಣ ಅವಿ ಮುಂಡ್ಕೂರ್ದ ಇರುಟೆ ಮುಂಡ್ಕೂರು ಮುಳ್ಳಾಡ್ಕಾಗ ಇರ್ಲಿ ನೀರು ಬಿಡ್ದು ಏತ್ ಮೆಡ್ಲಾದಿಪ್ಪು ಸಾಧಾರಣ ಲಂಕನ ಮೆಡ್ಲಿಗೆ ಕಂಜಿಲಿ ಹಿಡಿದು ಮಲ್ಲೇರು ಮುಟ್ಟಲ್ಲ ಮೆಡ್ಲೆ ಬುಡನ್ ಮೆಡ್ಲ ಯಾವ ಮುಟ್ಟಲ್ಲ ಊರ ಫೈಲ್ ಆಗ್ತಿಲ್ಲ ಯಾರನ್ನು ಬಕ್ಕ ಎಂಕ ಜನ ಇರ್ತೀನಿ ಬಾಬಲನ್ನ ಮಾತಾಡಿ ಗೊತ್ತಿಲ್ಲ ಆರ್ಲ ಯಾರನ್ನ ಮಸ್ತ ವರ್ಷ ಒಟ್ಟು ಏರುಗಳು ಅಂದಿತ್ತ 5 ಪಕ್ಕ ಕಂಗಾನ ಪೋಯ ಕಂಗಾನ ಹಿಡಿದು ರಾಮ್ ಪೂಜಾರಿ ಅವಳ ಪೂಜಾರಿ ಇತ್ತೀರ್ ಏತ್ ಪ್ರಾಯ ಇತ್ತೆ ಇಂಚನೆ ಬರ್ಪಾರು ಏರ್ಬುಡ್ಪುನ ಬರು ಅಂತ ಇತ್ತೆಲ್ಲ ಬರ್ಪಾರು ಮಾತಾ ಕಂಬಳಗ ಬರ್ಪಾರು ಮರಪುರ ಕಟ್ಟುವಾರು ಸರಿ ಇದೇ ಈರು ಬುಡ್ದಿನ ಬಾರಿ ಜೋರ್ ದೇರುವ ಜೋರ್ ದೇರುವಲ್ಲ ಪೂಲ ಸೌಟಾದ ಬಲ್ಲಿ ಅಂತ ಮಾಡ್ತೀನಿ ಪೂಲ ಪೂಲಾಡ್ದು ಮುಕ್ಕೂರ್ಗ ಅಂತೀನಿ ಆ ಕುಟ್ಟಿ ఒక బొల్లె అవి భారీ ఇంత పోతారు ಕೇಳಂದೆ ಜನಕ ಅಂತ ఒక ఎంకల ఎంకలి భాష వస్తుంది ಕೇಳಿ ಇರ್ಲ ಜೋರ್ ಉಳ್ಳಾರು ಇತ್ತ ಪ್ರಾಯ ದಿಕ್ಕು ಅಂಡ ಆಟ ಬಿಟ್ಟು ಇರಗ ಮೀನಿದ ನಾವು ತಾಗದ ಅಂಚೆ ಬಜ್ಜಿ ಉಂಟ ಕಂಕನಾಡು ಒಂಜಿ ಅವು ಬಲ್ಲು ಪಲೆಜಿ ಅದು ಬಲ್ಲು ಇರ್ತಾರೆ ಮೇರೆ ಅದು ಬಲ್ಲು ಇರ್ತಾರೆ ಬಲ್ಲು ಇರ್ಕೊಂಡು ಎರು ಬಂದು ಬರ್ತಾರೆ ಆಗಿದ್ದೆಲ್ಲ ಆ ನೀರು ಪೆಟ್ಟಾತಂಡಿ ತೊಂದರೆ ಬುಕ್ಕ ರಡ್ಡಿಯರ ಪುದರ್ ಬಂಡ ಜೋರ್ ದೇರು ಅವತ್ತಂದೆ ಬಾರಿ ಒಂಜಿ ಪುದರ್ ಮಲ್ತನ ಬಾರಿ ಒಂಜಿ ಕೂಟಾಡ್ ಪುದರ್ ಮಲ್ತನ ಅಪಗದ ಇರುತ್ತ ಬಗ್ಗೆ ಪಣ್ಪುನಂಡ ಓವಿ ಯಾನ್ ಪಣ್ಪುನಂಡ ಚೌಟಾರಿ ಬಲ್ಲೆಲ ಕೊಂಬಲದ ಕೊಟ್ಟಿಲ್ಲ ಕಾಜೆಲ ಬಲ್ಲೆಲ ಆಕಲ್ನೇ ಧರ್ಮ ಪಂಡಿತ ಕಲ್ತೀನಿ ಕೊಡುಗು ಐದು 5 ಪಕ್ಕ ಕಂಗಾನಾಡು ಸೇರಿಟ್ಟು ಭಾರಿ ಅಹಂಕಾರ ಸೇರಿ ಅವೇನು ಪಾತ್ರದ ಕುಂಜಿಲ ರಾಜೆಲ
ಕುഞ്ഞിಲ ರಾಜ್ಯ ಮುನ್ಕೂರು ಮೋಡ ಇತ್ತೀಚೆಗೆ ಇರಲಿಲ್ಲ ಅವಲ್ಲ 10-23 ದಿನ ಆಗಲಿ ಹೋಗಿತ್ತ ಅದು ಬರ ಅವತ್ತಂದೆ ಒಳ್ಳೆಯವರು ನೆನಪು ಮಾಡ್ಕೊಂಡ ಕೂಟೋಡಿತ್ತ ಇತ್ತ 5 ವರ್ಷ ಕೂಟಾಡುಲ್ಲಾರತ್ತೆ ಈರು ಈರು ತೂವಿನ ಬಾರಿ ಪಾರಂದಿನ ಅಪಘಾತ ಓಟಗಾರ ಏರು ಎರುತೊಟ್ಟು ಪಾರಂದಿನ ಕಾರ್ಯ ಸಂಜೆ ಪೂಜಾರು 5 ಬಕ್ಕ ಜೈನ್ ಸಿಟಿ ವೀರಕಂಬದ 5 ಬಕ್ಕ ಕುಟ್ಟಿಯನ್ನೆ ಒಕ್ಕಾಡಿಗೋಳಿ 5 ಬಕ್ಕ ಶರತ್ತನ್ನೆ ದೇನಿ ಸೂರ್ಯ ಗೊತ್ತದ ಸೂರ್ಯ ಗೊತ್ತದ ಪೂರ ತೂತಾರೆ ಅಕಲ್ನ ತುಗಿ ಎಂಕುಲು ಏರ್ಬಿಟ್ಟು ಆ ಸಮಕಾನಿಗ ಆ ಟೈಮ್ ದಾರಿ ಇತ್ತೀರು ಲಾಸ್ಟ್ ಏರ್ಬಿಟ್ನೆ ಕಂಬಳಾಡು ಸಾಧಾರಣ ಆಜಲ್ ಸಂತಿ ಏರ್ಬಿಡು ಉಂತಾಯರು ಬಂಡ ನಾನು ತೀರುಜಿ ಅದು ಬಿಡ್ತೀನಿ ಈರು ಯಾರನ್ನ ಶಿಷ್ಯರೇನು ರೆಡಿ ಮಾಡ್ತಾರ ಕಂಬಳಗ ಈರಡೆ ಯಾರನ್ನ ಸಾಧಾರಣ ನಮ್ಮ ಹುಣ್ಕೂರು ದಿಲೀಪೇರನೇನು ಪುದರ ಬಂದಿತ್ತೇನೆ ಅವತ್ತನ ಬೇಚಾರಲ್ಲ ಉಳ್ಳೇನ ಈರು ಬಂದು ಕೊರ್ನ ಬಂಡ ಇಂಚ ಏರು ಬಿಡೋಡು ಇಂಚ ಯಾರನ್ನ ಬಂದು ಕೊಡ್ತಾರ ಮಾರ್ಗದರ್ಶನ ಮಾಡ್ತಾರ ಜಂಗಲ್ ಅಂತೆಲ್ಲ ಜೋಡಾಟ ದಾಮನಲ್ಲಿ ಇತ್ತೇರು ಕಡಂದಲ್ಲ ದಾಮಣ್ಣ ಇತ್ತದ ಒಂಜಿ ಪಿಲಿಯಾರು ಅಪಗ ಮೇರ್ ಪಿಲಿ ದಾಮಣ್ಣ ಗಿನ್ನಿ ಪಿಲಿ ಮೇರ್ ಮಲ್ಲ ಪಿಲಿ ಮಣ್ಣಲ್ಲಿ ಅದ ಓಬಲ್ ನಿಂತಿದೆ ಆಗ ಕೈಗೂಡಿದು ಬ್ಯಾಟ್ರಿ ಫೈನಲ್ ದಪ್ಪ ಅಂದ್ರೆ ಪೂಜಿನಿ ಗೋಪಾಲನ್ನೇ ಇರೋ ಗೋಪಾಲನ್ಯಾಗ ಇಲ್ಲ ಬರೀತಾರೆ ಇತ್ತೆ ಈತು ವರ್ಷ ಪೂರ ಕಂಬಳ ತಗೊಂಡು ಬರಂದಿಲ್ಲ ಮಸ್ತ್ ಚೇಂಜ್ ಆಗ್ತಂಡು ದಾದ ಪನ್ಪರ್ ಈರು ಪೂರ ಪುಟ್ಟ ಸೆನ್ಸರ್ ಪೂರ ಇದ್ದಾಂಡು ಇತ್ತ ಸೆನ್ಸರ್ ಪೂರ ಬೈದಂಡು ದಾದ ಪನ್ಪರ್ ಇತ್ತ ಬಗ್ಗೆ ಪೂರ ಇತ್ತ ಉಂದಿಲ್ಲ ಕೊಡಿದ್ದ ಇತ್ತ ಕೂಡ ಸೆನ್ಸರ್ ಇದ್ರೆ ಆಲೇನೆ ಆಗ್ತದೆ ಕಂಬಳ ನೋಡಿದ್ವಿ ಅದಗಂಡು ಪನ್ಯಾಲ್ಕ ದಂಡಿ ಪನ್ಯಾಲ್ಕ ಮುಂದದು ಕೊರೊಂದಿತ್ತಾರೆ ಅಂತ ನಾವು ಏನ್ ಬಿಡ್ತೀವಿ ಎಂಟು ರಾತ್ರಿ ಬೆಲೆ ಕಂಬಳ ಅಗತ್ಯ ಎಲ್ಲ ಹೋತ 2 ದಿನ ಆಗ್ತದೆ ಉಂಟು ಅಪಗ ಪೂರ ಬೇಗ ಏರು ಬಿಡೊಂದಿತ್ತಾರ ಇತ್ತ ಪೂರ ಅವರ ಬಲ್ಲದ ಮಲ್ಲಪುರ ಬಿಟ್ನಾಗ ಅರ್ಧ ಗಂಟೆ 1 ಗಂಟೆ ಪೂರ 15 ನಿಮಿಷ ಒಂಜಿ ಅರ್ಧ ಗಂಟೆ ತುಲ ಬಿಡ್ದ ಅವು ಹೆಂಗಲ್ಲ ಜನಕ್ಕೆಲ್ಲ ಆಲೆ ಏನು ಅಂತ ಬಿಡೋದು ಏರಿ ಮುನ್ಕೂರು ಅದೆಲ್ಲ ಹೆಂಗಲ್ಲ ಎಲ್ಲ ಉಂತಾರೆ ಕಂಬಳದ್ದು ಮಂಜಟೆ ಬಂದಾಗ ದತ್ತಿಯರು ಒಂಜಿ 10 ಸುತ್ತು ತಿರ್ಗಂಡೆ ಗಂತಿ ಬರ್ಬೇಕು 10 ಸುತ್ತು 10 ಸುತ್ತು ತಿರ್ಗಂಡೆ ಅವು ಮ್ಯಾಡ್ಲೆ ಮತ್ತೆ ಈರ್ ಮಿನಿ ಏರು ತಾಂಕದ ಮಿನಿ ಅನುಭವ ಉಂಡ ಇರ ಇಲ್ಲಾಲಿ ಏರು ಕಟ್ಟದ ನಂಚ ಮಿನಿ ಇಜ್ಜಿ ಅಂದ್ರೆ ಎಲ್ಲರೂ ಸಾಗೋಲ್ ಮತ್ತೆ ಅದಾಗ ಅವಡು ರಾಗ ಕುಲಾಲ್ರೆ ಈತ್ ಬರ್ತು ಪಾತೇರಿಯರು ಒಂಜಿ ಕೂಟಾಡು ಒಂಜಿ ಹಿರಿಯರು ಬಾರಿ ಆದ ವರ್ಷ ಹಿಡಿದು ಕಂಬಳ ಕೂಟಾಡು ಒಂಜಿ ಏರುಬುಡನ್ನು ಬರಂದಿತ್ತಿನಾರು ಎರಗಂಕಲ ಚಾನೆಲ್ ಪರವಾದ ವೀಕ್ಷಕರ ಪರ ಮಸ್ತ್ ಧನ್ಯವಾದ ಕಂಬಳ ಕೂಟಾಡು ಈರಿನ ಒಂಜಿ ಕೊಡುಗೆ ಇಂಚನ ಇಪ್ಪಾಡು ನನಾದು ಈರಿಗೆ ಕಂಬಳ ಬೇಲೆ ಅಲ್ಪ ಶಕ್ತಿ ದೇವರ ಕೊರಡು ಎಂಗ್ಲಡ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್.